ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/12/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 13/11/97 ಮಧುಬನ. ಸಂಗಮ ಯುಗತ್ತ ಪ್ರಾಪ್ತಿದ ಪ್ರಾರಬ್ಧದ ಅನುಭವ ಮಲ್ಪಲೆ ಮಾಸ್ಟರ್ ದಾತ ಮಹಾ ಸಹಯೋಗಿ ಆಲೆ. ಇನಿ ಭಾಗ್ಯ ವಿಧಾತ ಬಾಬಾ ತನ್ನ ಶ್ರೇಷ್ಠ ಭಾಗ್ಯವಂತ ಜೋಕ್ಲೆನು ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಬಾಲ್ಯದ ಭಾಗ್ಯದ ರೇಖೆನು ತೂದು ತೂದು ಭಾಗ್ಯ ವಿಧಾತ ಬಾಬಲ ಹರ್ಷಿತಾದುಲ್ಲೆರು. ದೇಪಂಡ ಎಡೀ ಕಲ್ಪೊಡು ಚಕ್ರನು ಪಾಡ್ದೆರು ಪಂಡ ಸುತ್ತುದೆರು. ನಿಖಿಲಂಚಿನ ಶ್ರೇಷ್ಠ ಭಾಗ್ಯ ಬೇತೆ ಒವ್ವೇ ಧರ್ಮಾತ್ಮ ಮಹಾನಾತ್ಮ ರಾಜ್ಯ ಅಧಿಕಾರಿ ಆತ್ಮ ಏರ್ನಲ ಸಹ ಈತ್ ಮಲ್ಲ ಭಾಗ್ಯಜ್ಜಿ ಏತ್ ನಿಖಲು ಸಂಗಮಿಗೆ ಶ್ರೇಷ್ಠ ಆತ್ಮದ ಭಾಗ್ಯವಾದುಂಡು. ಮಸ್ತಕೊಡು ತಮ್ಮ ಶ್ರೇಷ್ಠ ಭಾಗ್ಯದ ರೇಖೆನು ತೂವೊಂದುಲ್ಲರ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ಮಸ್ತಕೊಡು ಮೆನ್ಕುನ ಜ್ಯೋತಿದ ಶ್ರೇಷ್ಠ ರೇಖೆನು ತೂವೊಂದುಲ್ಲೆರು. ನಿಖುಲ್ಲ ಸಹ ತಮ್ಮ ರೇಖೆನು ತೂವೊಂದುಲ್ಲರ. ಕನ್ನಡು ತೀಯರಡ ಸ್ನೇಹ ಅಂಚಿನ ಶಕ್ತಿದ ರೇಖೆಲು ಸ್ಪಷ್ಟವಾದುಂಡು. ಮೋನೆನು ತೀಯರಡ ಮಧುರ ಶ್ರೇಷ್ಠ ವಾಣಿದ ರೇಖೆಲು ಮೆನ್ಕೊಂದುಂಡು. ದುಡಿಟ್ಟು ತೀಯರಡ ಆತ್ಮಿಕ ಮುಗುಳ್ನಗೆ ಆತ್ಮಿಕ ಕುಶಿತ ಹೊಳಪುದ ರೇಖೆಲು ತೋಜೊಂದುಂಡು. ಹೃದಯಡು ತೀಯರಡ ಹೃದಯ ರಾಮನ ಪ್ರೀತಿಡು ಲವಲೀನಾಪುನ ರೇಖೆಲು ಸ್ಪಷ್ಟವಾದುಂಡು. ಕೈಟು ತೀಯರಡ ರಡ್ಡು ಕೈಟ್ಲ ಸರ್ವ ಖಜಾನೆಲು ಸಂಪನ್ನಾಪುನ ರೇಖೆಲು ತೋಜೊಂದುಂಡು. ಕಾರಡು ತೀಯರಡ ಪ್ರತಿ ಹೆಜ್ಜೆಡು ಪದಮದ ಪ್ರಾಪ್ತಿದ ರೇಖೆಲು ಸ್ಪಷ್ಟವಾದುಂಡು. ಏತ್ ಮಲ್ಲ ಭಾಗ್ಯವಾದುಂಡು. ಭಾಗ್ಯ ವಿಧಾತ ಬಾಬಾ ಪ್ರತಿ ಬಾಲಿಗಳ ಪುರುಷಾರ್ಥೋರ್ದು ಶ್ರೇಷ್ಠ ಕರ್ಮದ ಲೇಖನಿರ್ದು ಈ ಮಾತ ರೇಖೆನು ಬರೆಪುನ ಅತನ ಬೆರೆಪುನಂಚಿನ ಅನುಮತಿ ಕೊಡ್ತೇರು. ಸಂಪೂರ್ಣ ಅನುಮತಿನು ಕೊಡ್ತೇರು. ಏತ್ ಉತ್ತ ಭಾಗ್ಯದ ಗೆರೆನು ಒಯ್ಪೆರೆ ಇಷ್ಟ ಮಲ್ಪರೋ ಆತ್ ಒಯ್ಪೊಲಿ. ಅಂಡ ಸಮಯದ ಉಲೈಗು ಏರಿಗು ಏತ್ ಶ್ರೇಷ್ಠ ಗೆರೆನು ಒಯ್ಪೊಡು ಅಕುಲು ಸ್ವಯಂ ಒಯ್ತನುಲಿ. ಬಾಬಂತು ಲೇಖನಿನು ನಿಖಲ್ನ ಕೈಟ್ ಕೊಡ್ತೇರು. ಐರ್ದವರ ಇಂಚಿನ ಗೆರೆನು ಒಯ್ಪೆರೆ ಬರ್ಪುಂಡೆ ಒಯ್ತೊಂದುಲ್ಲರ. ಅತ್ತಂಡ ಒಯ್ಪೆರೆ ಬರ್ಪುಜೆ ಮಾತೆರೆಗ್ಲ ಬರ್ಪುಂಡತ್ತೆ ಮಸ್ತ್ ಎಡ್ಡೆ ಉಟೂಲೆ. ಇತ್ತೆದ ಭಾಗ್ಯದ ರೇಖೆ ನಿಖಲ್ನ ಇಡೀ ಕಲ್ಪೊಡು ಶ್ರೇಷ್ಠವಾದ ಮಲ್ಪುನು. 21 ಜನ್ಮ ಅಂತೂ ಸದಾ ಸಂಪನ್ನ ಅಂಚೆನೆ ಸುಖಿಯಾಪುನ ರೇಖೆ ಅಂತೂ ನಡತೊಂದೆ ಪುನು. ಅಂಚೆನೆ ದ್ವಾಪರ ಕಲಿಯುಗೊಡ ಸಹ ನಿಖಲು ಪೂಜ್ಯಾಪುನ ರೇಖೆ ಶ್ರೇಷ್ಠ ಆದಪುನು. ಐರ್ದವರ ಈ ಸಮಯದ ಭಾಗ್ಯದ ರೇಖೆ ಇಡೀ ಕಲ್ಪ ಸದಾ ಜೊತೆಟು ನಡಪುನಾದುಂಡು. ದೇಪಂಡ ಅವಿನಾಶಿ ಬಾಬನ ಅವಿನಾಶಿ ರೇಖೆಲಾದುಂಡು. ಐರ್ದವರ ಸದಾ ನಿಖಲ ಶ್ರೇಷ್ಠ ಭಾಗ್ಯದ ರೇಖೆ ಸ್ಮೃತಿಟುಪ್ಪುಂಡೆ ಒಪ್ಪುಂಡು. ಅಂಡ ಕೆಲವೊಂದ್ಸರಿ ಇಮರ್ಜಿ ಇಪ್ಪುಂಡು, ಕೆಲವೊಂದ್ಸರಿ ಮರ್ಜಿ ಆದುಪ್ಪುಂಡೆ. ಅತ್ತಂಡ ಸದಾ ಇಮರ್ಜಿ ಆದುಪ್ಪುಂಡೆ. ಇಂದೆಟ್ಟು ಕಡಿಮೆ ಕೈದೆರ್ತೊಂದುಲ್ಲಾರು ತೂವನ್ಲೆ ಸದಾ ಇಮರ್ಜಿ ಆದುಪ್ಪಾಡು. ಇಮರ್ಜಾಪುನ ಚಿಹ್ನೆ ಆದುಂಡು. ಪರತ್ ಸ್ಮೃತಿತ ಅಂಜನೆ ಪರತ್ ಸಂಸ್ಕಾರದ ರೇಖೆಲು ಮರ್ಜೆ ಆದುಪ್ಪುನು. ಏಪಲ ಸಹ ಪರತ್ ಸಂಸ್ಕಾರದ ರೇಖೆಲು ಅಂಚನೆ ಪರತ್ ಪಾತೆರದ ಸ್ಮೃತಿತ ರೇಖೆ ಇಮರ್ಜಾವಂದೆಪ್ಪಾಳು ಮರ್ಜಾವಡು. ಅಂಚನೆ ಮರ್ಜಾವಂದು ಆ ಒಂದು ಸಮಾಪ್ತಿಯಾದ ಬಿಡಾಡು. ಒಲ್ಪ ಶ್ರೇಷ್ಠ ಭಾಗ್ಯದ ರೇಖೆಲು ಇಮರ್ಜಾದುಂಡು. ಅಲ್ಪ ಪರತ್ ರೇಖೆಲು ಇಮರ್ಜಾದುಪ್ಪುನು ಅಸಂಭವ ಆದುಂಡು. ಪಂಡ ಪರತ್ ರೇಖೆದ ಇಮರ್ಜೆಯರೆ ಅಸಂಭವ ಆದುಂಡು. ಒಂಜಿ ವೇಳೆ ಆಪುಂಡು ಪಂಡಿತ್ತಂಡ ಸಿದ್ಧ ಆದುಪ್ಪುಂಡು. ಶ್ರೇಷ್ಠ ಭಾಗ್ಯದ ರೇಖೆಲು ಸದಾ ಇಮರ್ಜ ಅಜ್ಜಿ ಆತಿಜಿ ಪಂಡು. ಐದವರ ಇಂಚಿನ ಅಂದು ತೆರೆಯುವರು. ಈತು ಶ್ರೇಷ್ಠ ಭಾಗ್ಯದ ರೇಖೆಲು ಇಮರ್ಜಿ ಆವಡು ಅತ್ತಂಡ ಮರ್ಜಿ ಆವಡು. ಬಾಪ್ತಾದ ವರ್ತಮಾನ ಸಮಯ ಮಾತ ಜೋಕ್ಲಿನ ವರ್ತಮಾನ ಸಂಗಮ ಯುಗತ್ತ ಪ್ರಾಪ್ತಿದ ಪ್ರಾರಬ್ಧದ ರೂಪಡು ತುಯ್ಯರ ಇಷ್ಟ ಮಲ್ಪೇರು. ಮಸ್ತ್ ಸಮಯ ಪುರುಷಾರ್ಥ ಮಲ್ತರು. ಇತ್ತೆ ಸ್ವತವಾದ ಪುರುಷಾರ್ಥ ನಡಪಡು ಪರಿಶ್ರಮದ ಪುರುಷಾರ್ಥ ಅತ್ತು. ಅಂತ್ಯ ಮುಟ್ಟಲ ಪುರುಷಾರ್ಥದ ಪರಿಶ್ರಮ ನಡತೊಂದೇ ಉಪ್ಪುಂಡು. ಸಂಗಮಯುಗಿ ಪ್ರಾಪ್ತಿದ ಪ್ರಾರಬ್ಧದ ಅನುಭವ ಇತ್ತೆ ಮಲ್ಪುಜರು ಅತ್ತಂಡ ಇತ್ತೆ ಆಪುಜಿ ಪಂಡ ನನೇ ಫಲ ಮಲ್ಪರು ನನೇಪ ಮಲ್ಪರು ಪ್ರಾರಬ್ಧದ ಅತ್ತಂಡ ಭವಿಷ್ಯದ ಪ್ರಾರಬ್ಧ
ಬೇತೆದ ವಸ್ತುವಾದುಂಡು. ಅವು ಅಂತೂ ನಿಖಲ್ನ ಇತ್ಯದ ಪುರುಷಾರ್ಥದ ಪ್ರಾರಬ್ಧದ ನಿರಳಾದುಂಡು. ಅವು ಅಂತೂ ನಿಖಲ್ನ ಪಿರಾವುಡು ಸ್ವತವಾದೇ ಬರ್ಪುಂಡು. ಆಂಡ ಈ ಸಮಯದ ಪ್ರಾರಬ್ಧ ಪ್ರಾಪ್ತಿ ಮಲ್ತೊನ್ನವು ವಿಶೇಷ ಪಾತೆರಾದುಂಡು. ಇತ್ತೆತ್ತು ಎಂಚೊಳ್ಳರು ಎಂಚ ನಡತೊಂದುಳ್ಳರು ಪಂಡು ಎರಾಂಡಲ ಕೇಂದ್ರೆಡ ನಲ್ಲ ನನಮುಟ್ಟಲ ಪುರುಷಾರ್ಥನೆ ನಡತೊಂದುಂಡು ಪಂದು ಪನೋಡ್ಚಿ. ಪುರುಷಾರ್ಥವಂತೂ ಉಂಡು ಆಂಡ ಪುರುಷಾರ್ಥದ ಪ್ರಾರಬ್ಧ ಇತ್ತೆ ಅನುಭವ ಮಲ್ಪುಲೆ. ಆ ಪ್ರಾರಬ್ಧವಾದುಂಡು ಸರ್ವಶಕ್ತಿ ಸಂಪನ್ನ ಸರ್ವಜ್ಞಾನ ಸಂಪನ್ನ ಸರ್ವವಿಘ್ನ ವಿನಾಶಕ ಮೂರ್ತಿ ಇತ್ಯದ ಈ ಪ್ರಾರಬ್ಧ ಭವಿಷ್ಯಡು ಸತ್ಯವಾದೇ ಪ್ರಾಪ್ತಿಯಾಪನು. ಎಂಚ ಭವಿಷ್ಯಡು ಕೇವಲ ಪ್ರಾರಬ್ಧ ಉಂಡು ಪುರುಷಾರ್ಥ ಪ್ರಾಪ್ತಿಯಾದುಂಡು ಅವು ಈ ರೀತಿ ಇತ್ತೆ ಬಾಕಿ ಒರಿಜಿನ ಸಮಯಡು ಪ್ರಾರಬ್ಧ ಸ್ವರೂಪದ ವಿಶೇಷ ಅನುಭವ ಮಲ್ಪುಲೆ. ಏಪ ಪ್ರಾರಬ್ಧ ಬಂದು ಪನ್ಪರು ಪಂಡ ಪುರುಷಾರ್ಥದ ಪ್ರಾರಬ್ಧವಾದುಪ್ಪುಡು ಪುರುಷಾರ್ಥ ಮಲ್ತೊಂದುಲ್ಲರು ಆ ಪುರುಷಾರ್ಥದ ಅನುಸರಣೆ ಪ್ರಾರಬ್ಧದ ಅನುಭವ ಮಲ್ಪರು. ಆಂಡ ಬಾಪ್ತಾದ ಜೋಕ್ಲೆರ್ದು ಎಂಚಿನ ಇಷ್ಟ ಮಲ್ಪೇರು ಕೇನೊಂದುಲ್ಲರತೆ ಬಾಪ್ತಾದ ಎಂಕ್ಲೆರ್ದು ಎಂಚಿನ ಇಷ್ಟ ಮಲ್ಪೇರು ಐದವರ ಬಾಪ್ತಾದ ಇಂದೇನೇ ಇಷ್ಟ ಮಲ್ಪೇರು. ಇತ್ತೆ ಒಂತೆ ಸಮಯಗಾದ ಪುರುಷಾರ್ಥದ ಪ್ರಾರಬ್ಧ ಸ್ವರೂಪಾಲೆ ಆಯರ ಸಾಧ್ಯನೆ ಅತ್ತಂಡ ಪುರುಷಾರ್ಥದ ಪರಿಶ್ರಮ ಇಷ್ಟ ಆಪುಂಡೆ ಪ್ರಾರಬ್ಧ ಪಡೆಯುನಕ್ಲು ಆದುಲ್ಲರೆ ಇತ್ತೆಲ ಪುರುಷಾರ್ಥ ಮಲ್ತೊಂದುಲ್ಲೆ ಪುರುಷಾರ್ಥ ಆದು ಬಿಟ್ಕೊಂಡು ಮಲ್ತು ತೊಜಿಪವೆ ಇಂಚಿನ ಶಬ್ದಲು ಸಮಾಪ್ತಿಯವಡು ಮಲ್ತು ತೊಜಿಪವೆ ತೊಜಿಪಲೆ ನನ್ನ ಏಪ ತೊಜಿಪವರು ವಿನಾಶದ ಸಮಯದ ತೊಜಿಪವರ ಇಂದೆತ ಮಸ್ತು ಸಹಜ ವಿಧಿಯಾದುಂಡು ಇತ್ತ ಮಾಸ್ಟರ್ ದಾತ ಆದುಲ್ಲೇರು ಬಾಬಾ ಅಂತೂ ಪಡೆಯೊಂದುಲ್ಲೇರು ಪಂಡ ಬಾಬಾಡ್ದು ಪಡೆಯೊಂದುಲ್ಲೇರು ಅಂಚೆನೆ ಪಡೆಯೊಂದುಪ್ಪರು ಆಂಡ ಆತ್ಮಲೆರ್ದು ಪಡೆಪುನಂಚಿನ ಭಾವನೆನ ದೀವ ನೋಡ್ಚಿ ಮೊಕಲು ಇಂಚ ಮಲ್ತೆರಡ ಇಂಚ ಆತು ಮೊಕಲು ಬದಲಾತು ಎರಡ ಯಾನು ಬದಲಾತುವೆ ಇಂದು ಪಡೆಯುನಂಚಿನ ಭಾವನೆ ಆದುಂಡು. ಇಂಚ ಆಂಡ ಇಂಚ ಇಂದು ಪಡೆಯುನಂಚಿನ ಭಾವನೆ ಆದುಂಡು ಇಂಚ ಆವಡಿತ್ತು ಅತ್ತು ಆಂಡ ಇಂಚ ಮಲ್ತು ತೊಜಿಪೌಡು ಇಂಚ ಅದು ಬುಡಿ ಎರಡು ಅತ್ತು ಆಂಡ ಆವಡೆ ಇತ್ತುಂಡು ಬೊಕ್ಕ ಯಾನು ಮಲ್ಪೊಡು ಯಾನು ಪ್ರಕಂಪನನು ಕೊರಡು ಯಾನು ದಯಾಹೃದಯಾವುಡು ಯಾನು ಗುಣಕುಲ್ನ ಸಹಯೋಗನು ಕೊರಡು ಯಾನು ಶಕ್ತಿದ ಸಹಯೋಗನು ಕೊರಡು ಮಾಸ್ಟರ್ ದಾತ ಅದು ದೆತೊನೋಡು ಪಂಡರಡ ಕೇವಲ ಒರಿ ಬಾಬಾರ್ದು ದೆತೊಲ್ಲೆ ಒಂಜಿ ವೇಳೆ ಬೇತೆ ಆತ್ಮರ್ದು ಸಹ ತಿಕ್ಕುಂಡು ಪಂದಿತ್ತಂಡ ಬಾಬಾರ್ದು ಎಂಚಿನ ಪಡೆಯುಂದರು ಐನೇ ಕೊರೊಂದುಲ್ಲೇರು ದಾತ ಅದು ವಿಶಾಲ ಹೃದಯ ಅದು ಕೊರ್ಪರು ಕೊರ್ಪು ನಾವು ಬರ್ಪುಂಡೆ ಅತ್ತು ಕೇವಲ ದೆತೊನ್ ನಾವು ಬರ್ಪುಂಡೆ ಇತ್ತೆ ಎಂಚಿನ ಜಮ ಮಲ್ತೊಂದರು ಐನು ಕೊರ್ಲೆ ಪರಸ್ಪರಡು ಬ್ರಾಹ್ಮಣ ಆತ್ಮಲ ಸಹ ಮಾಸ್ಟರ್ ದಾತ ಆದುಲ್ಲೇರು ಬೇತಕ್ಲು ಕೊರಿಯರ್ಡ ಯಾನು ಕೊರ್ಪೆ ಇಂಚತ್ತು ಯಾನು ಕೊರಡು ನಿಖಲ್ನ ಕೈತಲ್ ಖಜಾನೆ ಉಂಡೆ ಸಂಪನ್ನವಾದುಂಡೆ ಗುಣೋರ್ದು ಸಂಪನ್ನವಾದುಂಡೆ ಶಕ್ತಿರ್ದು ಸಂಪನ್ನವಾದುಂಡೆ ಮೊಕುಲ್ ದಯ ಕೊರ್ಪುಜೇರು ಅಕ್ಲೆಗಾದು ಮುಚ್ಚಿದ್ದಿ ಒಂದಿರ್ದಾನೆ ಏಪ ಖಜಾನೆರ್ದು ಸಂಪನ್ನ ಆದುಲ್ಲರು ಐದವರ ಕೊರೊಂದು ಪೋಲೆ ಮೊಕುಲು ದಯ ಕೊರ್ಪು ಮಲ್ಪೇರು ಮೊಕಲು ದಯಗ ಪನ್ಪೇರು ಇಂಚಿನ ಯೋಚನೆ ಮಲ್ಪೊಡ್ಚಿ ದಯ ಹೃದಯ ಅದು ತಮ್ಮ ಗುಣತ ತಮ್ಮ ಶಕ್ತಿದ ಸಹಯೋಗ ಕೊರ್ಲೆ ಇಂದಕ್ಕೆ ಪನೋಡಾಪುನು ಮಾಸ್ಟರ್ ದಾತ ಮಹಾ ಸಹಯೋಗಿಲ ಅತ್ತು ಮಹಾ ಸಹಯೋಗಿ ಆದುಲ್ಲರು ಮಹಾದಾತ ಆದುಲ್ಲರು ಐದವರ ತೆರಿಂಡೆ ಬಾಪ್ತಾದ ಇಂಚಿನ ಇಷ್ಟ ಮಲ್ಪೇರು ಬಂದು ಬಾಪ್ತಾದಾಗ ನಲ್ಲ ಜೋಕುಲು ಪುರುಷಾರ್ಥೋಡು ಪರಿಶ್ರಮ ಮಲ್ತೊಂದು ಪುನೆಂತು ಏರ ಆಪುಜಿ ಡೈಮಂಡ್ ಜುಬ್ಲಿ ಸಮಾಪ್ತಿ ಆಂಡ ಬೊಕ್ಕ ಡೈಮಂಡ್ ನನ ಮುಟ್ಟಲ ಕಲೆ ರಹಿತ ಆಪುನಂಚಿನ ಪುರುಷಾರ್ಥೋಡು ಪೊಂದುಂಡು ಡೈಮಂಡ್ ಜುಬ್ಲಿ ಅರ್ಥಾತ್ ಪ್ರತಿ ಬ್ರಾಹ್ಮಣ ಆತ್ಮಲು ಮೆನ್ಕೊಂದುಪ್ಪಡು ನಿಕುಲು ಯೋಚನೆ ಮಲ್ತೊಂದುಪ್ಪರು ಎಂಕಲ್ನಂತೂ ಡೈಮಂಡ್ ಜುಬ್ಲಿ ಆದಿಜ್ಜಿ ಅವು ಅಂತೂ ದಾದಿನಾದುಂಡು ನಿಖಿಲ್ನಾದುಂಡು ಅತ್ತನ ದಾದಿನಾದುಂಡು ಏರ್ನಾದುಂಡು ಯಜ್ಞದ ಸ್ಥಾಪನೆದ ಕಾರ್ಯದ ಡೈಮಂಡ್ ಜುಬ್ಲಿ ಕೇವಲ ದಾದಿನತ್ತು ಸ್ಥಾಪನೆದ ಕಾರ್ಯದ ಡೈಮಂಡ್ ಜುಬ್ಲಿ ಪಂಡ ನಿಖಿಲ್ನ ಮಾತೆರ್ನಲ ಭಲೆ 2 ವರ್ಷದಕ್ಲಾದು ಪಡು ಅತ್ತಂಡ 16 ವರ್ಷದಕ್ಲಾದು ಪಡು 5 ವರ್ಷದಕ್ಲಾದು ಪಡು ಅಂಡ ಸ್ಥಾಪನೆದ ಕಾರ್ಯದ ನಿಮಿತ್ತ ಆದುಲ್ಲರತ್ತೆ ಅತ್ತಿಜ್ಜೆ ನಿಮಿತ್ತ ಆದುಲ್ಲರ ಬ್ರಾಹ್ಮಣ ಪಂಡ ಬ್ರಹ್ಮ ಬಾಬನ ಜೊತೆ ಸ್ಥಾಪನೆದ ಕಾರ್ಯಡು ನಿಮಿತ್ತಾತ್ಮ ಅಕುಲೆ ಬ್ರಹ್ಮಕುಮಾರ ಅತ್ತಂಡ ಬ್ರಹ್ಮಕುಮಾರಿ ಪಂದು ಲೆತೊನಿಯರೆ ಸಾಧ್ಯ ಐದವರ ಬ್ರಹ್ಮಕುಮಾರ ಕುಮಾರಿ ಮಾತೆರ್ಲ ಆದುಲ್ಲರತ್ತೆ ಅತ್ತನ ಪುರುಷಾರ್ಥ ಕುಮಾರ ಆದುಲ್ಲರ ಎಂಚಿನ ಆದುಲ್ಲರ ಬ್ರಹ್ಮಕುಮಾರ ಕುಮಾರಿಯರು ಪಂಡ ಜನ್ಮನು ಪಡೆಯೊಂದರು ಅಂಚೆನೆ ಬ್ರಹ್ಮ ಬಾಬನ ಜೊತೆಗಾರರು ಸ್ಥಾಪನೆದ ನಿಮಿತ್ತ ಆತ್ಮ ಆದುಲ್ಲರು ಐದವರ ಇಂಚ ತೆರಿಯುನುಚ್ಚಿ ಯಾನಂತೂ ನಲ್ಲ ಪೊಸಬಾದುಲ್ಲ
ಎಂಕುಲಂತೂ ನಲ್ಲ ಎಲ್ಯಕುಲು ಆಂಡ ಸಮಯದ ಅನುಸಾರ ಏಪ ಸಮಯ ಸಮಾಪ್ತಿ ಕೈತಲಾದುಪ್ಪುನು ಅಪಗ ಎಲ್ಯಕಲಿಗೆ ಪೊಸಬೆರೆಗೆ ಮಸ್ತ್ ತೀವ್ರ ಪುರುಷಾರ್ಥನು ಮಲ್ಪೋಡಪುನು. ಒಂಜಿ ವೇಳೆ ಬ್ರಾಹ್ಮಣರಾದಿತ್ತೆರಡ ಒಂಜಿ ವೇಳೆ ಕ್ಷತ್ರಿಯರಾದಿತ್ತೆರಡ ನಿಕ್ಲೆಗೆ ಚುಟ್ಟಿ ಪಂಡ ಬಿಡುಗಡೆ ಉಂಡು. ಅಂಡ ಬ್ರಾಹ್ಮಣರಾದಿತ್ತೆರಡ ಬ್ರಾಹ್ಮಣ ಸೋ ದೇವತಾ ಪಂದು ಪನೋಡಾಪುನು, ಕ್ಷತ್ರಿಯ ಸೋ ದೇವತಾ ಪಂದು ಪನ್ಪುಜೀರು. ಬ್ರಾಹ್ಮಣ ಆತ್ಮಗು ಸ್ಥಾಪನೆದ ನಿರ್ಮಿತ ಆವಡ್ಯಾಪುನು. ನಿಮಿತ್ತ ಅದೇ ಉಲ್ಲರು ಐನೆರ್ದವರ ಇತ್ತೆ ಮಾಸ್ಟರ್ ದಾತ ಅದುಲ್ಲರು ದಾನ ಮಲ್ಪೊಡ್ಚಿ ಅಂಡ ಸಹಯೋಗ ಕೊರ್ಲೆ. ಬ್ರಾಹ್ಮಣ ಬ್ರಾಹ್ಮಣರಿಗೆ ದಾನನು ಕೊರ್ರೆ ಸಾಧ್ಯ ಇಜ್ಜಿ ಸಹಯೋಗ ಕೊರೊಲಿ ಐದವರ ಎಂಚಿನ ಪನ್ಪರು. ಮಹಾದಾತ ಅಂಚನೆ ಮಹಾ ಸಹಯೋಗಿ ಅಲೆ ಇತ್ತೆ ಒಂಜಿ ವರ್ಷದಕಲಾದುಲ್ಲೆರು ಸಹ ಆದಿತ್ಯರು ಸಹ ಸಮಯ ಅನುಸಾರ ಇತ್ತೆ ಬಾಲ್ಯದ ಪಾತ್ರನು ಸಮಾಪ್ತಿ ಮಲ್ಪಲೆ. ದೇಪಂಡ ನಿಕುಲು ಮಾತ ಜೋಕುಲು ವಾನಪ್ರಸ್ಥ ಅವಸ್ಥೆದ ಕೈತಲುಲ್ಲರು. ಸಮಯದ ಗತಿ ಪ್ರಮಾಣ ಡ್ರಾಮದ ಸಮಯ ಪ್ರಮಾಣ ಇತ್ತೆ ಮಾತೆರ್ನಲ ವಾನಪ್ರಸ್ಥ ಅವಸ್ಥೆ ಕೈತಲುಂಡು. ಬಾಪ್ತಾದ ತೆರಿದೆರು ಜೋಕ್ಲೆಗ್ ಬಾಬನ ಮಿತ್ತು ಹೃದಯದ ಸ್ನೇಹ ಉಂಡು. ಹೃದಯದ ಸ್ನೇಹ ಉಂಡತ್ತೆ ಅತ್ತು ಮಿತ್ತು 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 ಪ್ರೀತಿ ಉಂಡು ತೋರ್ಪಡಿಕೆದ ಪ್ರೀತಿ. ಹೃದಯದ ಸ್ನೇಹ ಉಂಡು ಆಯ್ನೆರ್ದವರನ್ನೇ ಬಲ್ತೊಂದು ಬೈದರತ್ತೆ. ತೂಲೆ ಬೇಹದ್ದದ ಹಾಲ್ಡು ಬೇಹದ್ದದ ಬಾಬನ ಜೋಕುಲು ಬೇಹದ್ದದ ರೂಪೋಡು ವಿರಾಜಮಾನ ಆದುರ್ಲಿರು. ಈ ಹಾಲು ಇಷ್ಟ ಆದುಪ್ಪುಂಡೆ ಅತ್ತು ದೂರ ಪಣ್ಣದಾದುಪ್ಪುಂಡೆ ತೂಲೆ ಕುಲ್ಲುನಟ್ಟಂತೂ ದೂರ ಉಳ್ಳರು. ಆಂಡ ಬಾಪ್ತಾದನ ಹೃದಯದ ಸ್ಕೀನ್ ಮಸ್ತ್ ಮಲ್ಲಾದುಂಡು. ನನ್ನ ಮುಟ್ಟಗಲ ಸೈನ್ಸ್ ನಕುಲು ಪಂಡ ವಿಜ್ಞಾನ ನಕುಲ್ಲ ಸಹ ಇಂಚಿನ ಸ್ಕ್ರೀನ್ ತಯಾರು ಮಲ್ತಿಜೀರು. ಐನೆರ್ದವರ ನಿಕುಲು ದೂರ ಕುಲ್ತಿಜರು ಬಾಪ್ತಾದನ ಹೃದಯಡು ಕುಲ್ದರು. ಈ ರೀತಿ ತೆರಿಯವರ ಕುರ್ಚಿದ ಮಿತ್ತು ಕುಲ್ದರ ತಿರ್ತುಗು ಕುಲ್ದರ ಅತ್ತು ಹೃದಯಡು ಕುಲ್ದರ ದೃಶ್ಯ ಅಂತೂ ಮಸ್ತ್ ಎಡ್ಡೆವು ಪೊರ್ಲು ಆದುಪ್ಪುಂಡು. ಸಂಪೂರ್ಣ ಪಿರೋದಕಲೆಗಳ ಜಿಂಜಿದಂಡೆ ಅತ್ತು ಒಂತೆ ಖಾಲಿ ಉಂಡೆ. ಬಾಪ್ತಾದ ತೂವೊಂದುಲ್ಲೆರು ಒಂತ ಖಾಲಿ ಪಿರೋದಕಲು ಖಾಲಿ ಉಳ್ಳಿರು. ತೂಲೆ ಬಾಪ್ತಾದ ನಿಕಲೆಗ್ ಕೆಲಸ ಕೊಡ್ತಿರು. ನಿಕುಲು ಮರತೊಂದುಪ್ಪು ಆಂಡ ಬಾಪ್ತಾದಾಗ ನೆನೆಪುಂಡು ಆ ಕೆಲಸ ಕೊಡ್ತಿರು. ಕೋಪ ಮುಕ್ತಾಪನ ಕೆಲಸ ಇನಿ ಐನು ಪನ್ಪುಜೀರು ಅತಂಡ ಕೇನುಜೀರು ಸುರೂತ ಚಾನ್ಸ್ ದೆತೊಂದರತ್ತೆ. ಇನಿ ಕೋಪ ಮುಕ್ತ ಆದುಲ್ಲರ ಪಂದು ಕೇಂದೆರಡ ಹೃದಯ ವಿದೀರ್ಣಾಪನಕುಲು ಬಾಪ್ತಾದಾಗ ಫಲಿತಾಂಶ ಗೊತ್ತುಂಡು. ಕೇನುವೆರು ನಿಕುಲೆಡ್ದಂತೂ ಸಹ ಅಲ್ಪೊರ್ದು ಫಲಿತಾಂಶನು ಕನಪವರು. ಇನಿ ಐನು ಬುರ್ದು ಬುಡಕ ಕೆಲಸ ಕೊಡ್ತೇರು 1 ಲಕ್ಷ ತಯಾರು ಮಲ್ತು ತೊಜ್ಪಲೆ ಪಂದು ನೆನಪುಂಡೆ. ಪ್ರತಿ ಝೋನ್ ದಕಲೆಗ್ಲ ಪಂತೇರು ವಾ ಝೋನ್ ದಕಲು 1 ಲಕ್ಷ ತಯಾರು ಮಲ್ತೊಂದರು. ಬಂಗಾಲ ಬಿಹಾರ ಅಕಲ್ನ ಸೇವೆದ ಟರ್ನ್ ಆದುಂಡು. ಬಂಗಾಲ ಬಿಹಾರ ದಕಲು 1 ಲಕ್ಷ ತಯಾರು ಮಲ್ತೊಂದುಲ್ಲರ ಮನ್ಪಂದುಲ್ಲೆರು ಪಾತೆರುಜೇರು ಪಾಡ್ ಒಂಜಿ ಝೋನ್ ಅತ್ತು ಮಾತಾ ಝೋನು ದೇಶ ವಿದೇಶದಕಲು ಸೇರೊಂದು 1 ಲಕ್ಷ ತಯಾರು ಮಲ್ತೊಂದುಲ್ಲರ. ವಿದೇಶದಕುಲು ಪಲ್ಲೆ 1 ಲಕ್ಷ ಉಳ್ಳರ ಬಾಪ್ತಾದಂತೂ ತಮ್ಮ ದಿನಾಂಕನು ನಿಗದಿ ಮಲ್ಪೇರು. ಅಂಚೆನೆ ಆ ದಿನದ್ದೇ ಬರ್ಪೇರು. ನಿಕುಲ ಸಹ ಮಾತಾ ಪಾತೆರದ ದಿನಾಂಕನು ನಿಗದಿ ಮಲ್ತೊಂದುಲ್ಲರು. ಈ ಹಾಲು ಪಂಡದು ತಯಾರಾಪುಣವು ಕಾರ್ಯಕ್ರಮವನ್ನು ಏಪ ಮಲ್ಪುಣವು ಇಂದೆತ ದಿನಾಂಕನು ನಿಗದಿ ಮಲ್ಪರು. ಅತ್ತೆ ಐದವರ ಇಂದೆತ ದಿನಾಂಕ ಪಂದು ನಿಗದಿ ಮಲ್ತುದರು. ನಿಗದಿ ಮಲ್ತುದರ ವಿನಾಶದ ಅಂತಿಮೊಡೆ ಅತ್ತಂಡ ಸುರುಕೆ ಎಂಚಿನಾಪುಂಡು. ಎಂಚಿನ ಯೋಚನೆ ಮಲ್ತುದರು ವಾ ದಿನಾಂಕವಾದುಂಡು. ಓ ಅಂಡಲ ದಿನಾಂಕ ಉಂಡೆ ಅತ್ತು ಇಂಡೆ ಮುಟ್ಟಲ ನಿಗದಿ ಮಲ್ತಿಜೆ. ಇಂದು ಸಹ ಬಾಬನೆ ಮಲ್ಪೊಡೆ ನಿಕುಲೆ ಮಲ್ಪೊಡು. ಬಾಪ್ತಾದಂತೂ ಪಣ್ಪೇರು ಶುಭ ಕಾರ್ಯಡು ತಡ ಮಲ್ಪೊಡ್ಚಿ ಐದವರ ಎಂಚಿನ ಮಲ್ಪರು. ನಡಪುಲೆ ಈ ಸೀಸನ್ದ ಅಂತ್ಯ ಮುಟ್ಟಲ ಅಂಡಲ ಎಡ್ಡೆವು. ಈತು ಸಾಹಸ ಉಂಡೆ ಕೇವಲ ದಾತ ಅದು ಒಂಜಿ ವೇಳೆ ದಾತ ಅಂಡ ದಾತತನದ ಭಾವನೆರ್ದ ನಿಕಲ್ನ ರಾಯಲ್ ಫ್ಯಾಮಿಲಿ ಅಂಚನೆ ಕೈತಲ್ದ ಪ್ರಜೆಕುಲು ಮಸ್ತ್ ಬೇಗ ತಯಾರಾಪುನು. ಅಕುಲಂತೂ ಕಾತೊಂದುಲ್ಲೆರು ಕೇವಲ ಸದಾ ದಾತ ಆಪನ ಅವಶ್ಯಕತೆ ಉಂಡು. ಮಹಾನ್ ಸಹಯೋಗಿ ಆಪನ ಅವಶ್ಯಕತೆ ಉಂಡು. ಮಸ್ತ್ ಖಜಾನೆನೆ ಸ್ವಯಂ ಪ್ರತಿ ಅಂಚನೆ ಕೇವಲ ಸ್ವಯಂನ ಸೇವೆದ ಪ್ರತಿ ಉಪಯೋಗ ಮಲ್ತೊಂದುಲ್ಲಾರು. ತಮ್ಮ ತಮ್ಮ ಸೇವೆದ ಕರ್ತವ್ಯಡು ಮಸ್ತ್ ಸಮಯನು ಉಪಯೋಗ ಮಲ್ತೊಂದುಲ್ಲಾರು. ಮಹಾದಾತ ಅದು ಬೇಹದ್ದುದ ದಾತ ಅದು ವಿಶ್ವದ ಗೋಜುದ ಮಿತ್ತು ಒಂತೊಂದರು. ಬೇಹದ್ದುದ ಸೇವೆಡು ಪ್ರಕಂಪನನು ಪರಡಲೆ ವಿಶ್ವದ ರಾಜರವಡು ಕೇವಲ ಜೋಣುದ ಅತ್ತು ತಮ್ಮ ತಮ್ಮ ಕರ್ತವ್ಯದ ಗೆರೆತ ಉಳೈಡು ರಾಜರತ್ತು ವಿಶ್ವ ಕಲ್ಯಾಣಕಾರಿ ಆದುಲ್ಲರು. ಇತ್ತೆ ಬೇಹದ್ದುಡು ಪೋಲೆ ಬೇಹದ್ದುಡು ಪೋಪುನೆಡ್ದವರ ಹದ್ದುದ ಪಾತೆರಳು ಸತವಾದಿ
ವಾಣಿ ಸಂಬಂಧ ಸಂಪರ್ಕದ ಸೇವೆಡು ವ್ಯಸ್ತರಾದುಲ್ಲರು ಇತ್ತೆ ಮನೋಬಲನು ಜಾಸ್ತಿ ಮಲ್ತೊನ್ಲೆ ಬೇಹದ್ದುದ ಸೇವೆ ಮಲ್ಪನವ ನಿಕುಲು ಇತ್ತೆ ತಮ್ಮ ವಾಣಿ ಅತ್ತನ ಸಂಬಂಧ ಸಹಯೋಗರ್ದು ಮಲ್ಪರು ಐನು ಮನೋಬಲರ್ದು ಮಲ್ಪಲೆ ಒಂಜಿ ವೇಳೆ ಮನೋಬಲದ ಬೇಹದ್ದುದ ಸೇವೆ ಒಂಜಿ ವೇಳೆ ನಿಕುಲು ಬೇಹದ್ದುದ ವೃತ್ತಿರ್ದು ಮನೋಬಲದ ಮುಖಾಂತರ ವಿಶ್ವದ ಗ್ಲೋಬ್ದ ಮಿತ್ತು ಶ್ರೇಷ್ಠ ಸ್ಥಿತಿಟು ಸ್ಥಿತಾಲೆ ಬಾಬನ ಜೊತೆ ಪರಮಧಾಮದ ಸ್ಥಿತಿಟು ಒಂತೆ ಸಮಯಡು ಸ್ಥಿತಾಲೆ ಈ ಸೇವೆ ಮಲ್ತರಡ ನಿಖಿಲಿಗೆ ಇಂದೆತ ಪ್ರಾರಬ್ಧ ಮಸ್ತ್ ಪಟ್ಟು ತಿಕ್ಕುಡು ಇತ್ಯದ ಸಮಯ ಅಂಚನೆ ಸಂದರ್ಭದ ಪ್ರಮಾಣ ಅಂತಿಮ ಸೇವೆ ಮನಸ ಅತ್ತನ ಮನೋಬಲದ ಸೇವೆಯಾದುಂಡು ಇಂದಿತ ಅಭ್ಯಾಸನು ಇತ್ತೆರದೆ ಮಲ್ಪಲೆ ವಾನಿರ್ದವಡು ಸಂಬಂಧ ಸಂಪರ್ಕದವಡು ಸೇವೆ ಮಲ್ಪರು ಆಂಡ ಈ ಮನಸ ಸೇವೆದ ಅಭ್ಯಾಸ ಮಸ್ತ್ ಅವಶ್ಯವಾದುಂಡು ಜೊತೆ ಜೊತೆ ಇಂದಿತ ಅಭ್ಯಾಸವನ್ನು ಮಲ್ತೊಂದು ನಡಪಲೆ ತೆರಿಂಡೆ ಎಂಚಿನ ಮಲ್ಪೊಡು ಪಂದು ಈ ಮನಸ ಸೇವೆ ಅವೇ ಅದ್ಭುತನು ತುಜ್ಪೌಂಡು ಒಯ್ನು ಸ್ಥಾಪನೆದ ಆದಿ ಸಮಯಡು ಬಾಬಾ ಮನಸ ಮುಖಾಂತರ ಆತ್ಮಿಕ ಆಕರ್ಷಣೆದ ಮುಳ್ಳುನು ಆಕರ್ಷಿತ ಮಲ್ಪಿರು ಅಂಚನೆ ಮನಸ ಸೇವೆದ ಫಲ ಸ್ವರೂಪ ಇತ್ತೆಲ ಸಹ ತೂವನುವರು ಅವೇ ಆತ್ಮಲು ಇತ್ತೆಲ ಸಹ ಅಡಿಪಾಯವಾದುಂಡು ಡ್ರಾಮಾ ಅನುಸಾರ ಇಂದು ಬಾಬನ ಮನಸ ಆಕರ್ಷಣದ ಸಾಕ್ಷಿಯಾದುಂಡು ಆ ಜೋಕುಲು ಏತು ಪಕ್ಕ ಆದುಲ್ಲೇರು ಐದವರ ಅಂತ್ಯೊಡ್ಲ ಸಹ ಇತ್ತೆ ಬಾಬನ ಜೊತೆ ನಿಖಲ್ನ ಮನಸ ಆಕರ್ಷಣೆ ಆತ್ಮಿಕ ಆಕರ್ಷಣೆಡ್ಲ ಸಹ ವಾ ಆತ್ಮಲು ಬರ್ಪಿರು ಅಕುಲು ಸಮಯ ಅನುಸಾರ ಕಡಿಮೆ ಸಮಯ ಕಡಿಮೆ ಪರಿಶ್ರಮ ಅಂಚೆನೆ ಬ್ರಾಹ್ಮಣ ಪರಿವಾರಡು ವೃದ್ಧಿ ಮಲ್ಪೆರೆಗಾದು ನಿಮಿತ್ತ ಆದುಲ್ಲೇರು ಅವೇ ಸುರುತಂಚಿನ ಸ್ವಭಾವನು ಅಂತ್ಯೊಡ್ಲ ತೂಪರು ಎಂಚ ಆದಿಡು ಬ್ರಹ್ಮ ಬಾಬನು ಸಾಧಾರಣ ಪಂದು ತೆರೆಯೊಂದೇ ಶ್ರೀಕೃಷ್ಣನ ರೂಪದ ಅನುಭವ ಮಲ್ತೊಂದಿತ್ತರು ಸಾಕ್ಷಾತ್ಕಾರ ಬೇರೆ ಬೇತೆ ಪಾತೆರಾದುಂಡು ಅಂಡ ಸಾಕ್ಷಾತ್ ಸ್ವರೂಪಡು ಶ್ರೀಕೃಷ್ಣನೇ ತೂವೊಂದುಲ್ಲರು ತಿನ್ನೊಂದು ಪರೊಂದು ನಡತೊಂದು ಈ ರೀತಿ ತೂವೊಂದುಲ್ಲರತ್ತೆ ಸ್ಥಾಪನೆಡು ಒರಿ ಬಾಬಾ ಮಲ್ತೆರು ಅಂತ್ಯೊಡು ನಿಕಲು ಜೋಕುಲ್ಲ ಸಹ ಆತ್ಮದ ಎದುರುಡು ಸಾಕ್ಷಾತ್ ದೇವಿ ದೇವತೆಲು ತೋಜಿದು ಬರ್ಪೆರು ಅಕುಲು ನಿಖಲಿನ ಸಾಧಾರಣ ಪಂದು ತೆರಿಯುನ ನೆಜ್ಜಿ ಅವೇ ಪೂಜ್ಯತನದ ಪ್ರಭಾವನ ಅನುಭವ ಮಲ್ಪರು ಅಪಗ ಬಾಬನ ಸಹಿತ ಮಾತೆನಲ್ಲ ಪ್ರತ್ಯಕ್ಷ ಪರದೆ ಓಪನಾಪುನು ಇತ್ತೆ ಬಾಬಾ ಒರಿಯನೆ ತೂಪು ಮಲ್ಪುನ್ಯತ್ ಜೋಕುಲ್ನ ಜೊತೆ ಬಾಬಾ ಪ್ರತ್ಯಕ್ಷವಾದು ಉಪ್ಪೇರು ಎಂಚ ಸ್ಥಾಪನೆಡು ಬ್ರಹ್ಮನ ಜೊತೆಟು ವಿಶೇಷ ಬ್ರಾಹ್ಮಣರ್ಲ ಸಹ ಸ್ಥಾಪನೆ ನಿಮಿತ್ತಾಯರು ಇಂದೇ ರೀತಿ ಸಮಾಪ್ತಿದ ಸಮಯಡು ಸಹ ಬಾಬನ ಜೊತೆ ಬೇತೆ ಬೇತೆ ಜೋಕುಲು ಸಹ ದೇವರೂಪಡು ಸಾಕ್ಷಾತ್ ಅನುಭವಪೆರು ಇಂದೇ ಕಾದ ಇನಿ ಎಂಚಿನ ಪಂತ ಇತ್ತೆರ್ದೆ ಪ್ರಾರಬ್ಧ ಸ್ವರೂಪ ಸ್ಥಿತಿಟು ಸ್ಥಿತಾಲೆ ಎಲ್ಲಿಲ್ಲೆ ಪಾತೆರನು ಬುರ್ದು ಬುಡ್ಲೆ ಇತ್ತೆ ಮಿತ್ ಲಕ್ಕಲೆ ಶ್ರೇಷ್ಠ ಸ್ಥಿತಿಯನ್ನು ಪಡೆಯುನ್ಲೆ ವಿಶೇಷ ಪ್ರಾರಬ್ಧದ ಸ್ವರೂಪದ ಸಾಕ್ಷಾತ್ಕಾರನು ಸ್ವಯಂ ಮಲ್ಪಲೆ ಅಂಚನೆ ಬೇತಕ್ಲಿಗಳ ಮಲ್ಪಲೆ ತೆರಿಂಡೆ ಈತೆ ಮಾತೆರ್ಲ ತಮ್ಮ ಆನಂದ ಸ್ವರೂಪಡು ಒಂಜಿ ಸೆಕೆಂಡ್ಗಾದ ಸ್ಥಿತಿಯಾರೆ ಸಾಧ್ಯನೇ ದೇಪಂಡ ಅಂತ್ಯಡು ಒಂಜಿ ಸೆಕೆಂಡ್ದ ಸಿಟಿ ಹಾಕೊಡಾಪುನು ಇತ್ತೆಡ್ದೆ ಇದೇತ ಅಭ್ಯಾಸ ಮಲ್ಪಲೆ ಕೇವಲ ಈ ಸ್ಥಿತಿಟು ಸ್ಥಿತಾದ ಬಿಡ್ಲೆ ಎಡ್ಡ ವಿಷಯ ಸರ್ವ ನಾಲ್ ಕಡೆತ ಜೋಕ್ಲೆಗ್ ಸದಾ ಭಾಗ್ಯದ ರೇಖೆನ ಇಮರ್ಜ್ ಸ್ವರೂಪಡು ಸ್ಮೃತಿಟ್ ಉಪ್ಪುನಂಚಿನ ಆತ್ಮಲೆಗೆ ಸದಾ ಸಂಗಮಿಗಿ ಸರ್ವ ಪ್ರಾಪ್ತಿ ಸ್ವರೂಪ ಪ್ರಾರಬ್ಧನು ಅನುಭವ ಮಲ್ಪನಂಚಿನ ಸದಾ ಮಾಸ್ಟರ್ ದಾತ ಮಹಾ ಆತ್ಮೊಳಿಗೆ ಸದಾ ಮನಸ ಸೇವ ಮುಖಾಂತರ ವಿಶ್ವದ ಆತ್ಮದ ಕಲ್ಯಾಣಕಾರಿ ಆತ್ಮೊಳಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ವರದಾನ ಕರ್ಮಯೋಗದ ಸ್ಟೇಜ್ ಮುಖಾಂತರ ಕರ್ಮಭೋಗದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತೊನ್ನಂಚಿನ ವಿಜಯ ರತ್ನ ಭವ ಕರ್ಮಯೋಗಿ ಅಪುನೇರ್ದವರ ಶರೀರದ ಒವ್ವೇ ಕರ್ಮಭೋಗ ಭೋಗ ಮಲ್ಪನಂಚಿನ ಅನುಭವ ಮಲ್ಪುಜೇರು ಮನಸ್ಸುಡು ಒವ್ವಾಂಡಲ ರೋಗ ಇತ್ತುಂಡ ರೋಗಿ ಪಂದು ಪನೋಡಾಪುನು ಒಂಜು ವೇಳೆ ಮನಸ್ಸು ನಿರೋಗಿಯಾದಿತ್ತುಂಡ ಸದಾ ಆರೋಗ್ಯವಾದುಪ್ಪೇರು ಕೇವಲ ಶೇಷಶಯ್ಯದ ಮಿತ್ತು ವಿಷ್ಣುವಿನ ಸಮಾನ ಜ್ಞಾನದ ಸ್ಮರಣೆಯದ್ದು ಮಲ್ತೊಂದು ಹರ್ಷಿತಾದುಪ್ಪೇರು ಮನನ ಶಕ್ತಿದ ಮೂಲಕ ನಲ್ಲ ಸಾಗರನ ತಲೊಟ್ಟು ಪೂಪುನ ಚಾನ್ಸ್ ತಿಕ್ಕುನು ಈ ರೀತಿದ ಕರ್ಮಯೋಗಿಯೇ ಕರ್ಮ ಭೋಗದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತದು ವಿಜಯ ರತ್ನಾಪೇರು ಸ್ಲೋಗನ್ ಸಾಹಸನು ಜೊತೆ ಮಲ್ತೊಂಡ ಮಾತ ಕರ್ಮೊಡ್ಲ ಸಫಲತೆ ತಿಕ್ಕುಂಡು ಅಚ್ಚ ಓಂ ಶಾಂತಿ.